guys, welcome back to YouTube channel. ಈ ಚಾನಲ್ ಎಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿದಿರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ. ಇನಿ ಇದಾದ ಪಂಡ ಇನಿ ಸಂಡೇ ಮಾತನಿಲ್ಲ ಎರಡು ಸಂಡೇ ದಾದ ಪಂಡ ಕೆಲವರು ಸಂಡೇ ತಿರ್ಕೆರೆ ಹೋಗ್ತೀರಿ. ನಮ್ಮ ಕೆಲವರ ಅವರೆಲ್ಲ ಪೋಯರ್ತನ ಪೋಪ ಇಜ್ಜಿನ ನಮ್ಮ ಇಲ್ಲಡಿ ಬೇಲೆ ಪುಂಡು ಅಂಚೆ ಇಂತ ಸಂಡೇ ದಾಲ ಸ್ಪೆಷಲ್ ದಾಲ ಇಜ್ಜಿ ಎಂಗ್ಲಿ ಓಡಿಲ್ಲ ಪೋಯರಿಜ್ಜಿ ಬೊಕ ಗೊತ್ತಿ ಸಡನ್ ಪ್ಲಾನ್ ಆಪಿ ನಮ್ಮ ಓಡಿ ಪೋಪುನಂಡ್ಲ ಮತ್ತೆ ಈ ಅಂಚಿನ ಸ್ಪೆಷಲ್ ದಾಲ ಬ್ಲಾಗ್ ಇಜ್ಜಿ ಇಂಚನೆ ಯಾನೆ ಇಲ್ಲಡಿತ್ತಿದ್ದು ವ್ಲಾಗ್ ಮಲ್ಪನ ಸುಮಾರು ಸಮಯ ಉಂಟು ಪಂಡ ಒಡ್ಡೆಲ್ಲ ಪೋಪಿನನೆ ವ್ಲಾಗ್ ಮಲ್ತಂದಿಲ್ಲ ಸೊ ತೂಪಿನಕ್ಲೆಲ್ಲ ಬೋರ್ ಆಕಿನ ಇಲ್ಲಡೆ ಒಳ್ಳೆ ಅಂಚನೆ ದಾದ ಮತ್ತೆ ಬೇಲೆ ಹಾಪುಂಡು ದಾದ ಮತ್ತೆ ಬೇಲೆ ಉಂಡು ಪೂರ ತೂಲೆ ಅಂಚನೆ ಸಪೋರ್ಟ್ ಮಂತ್ಲೆ ಶೇರ್ಲ ಮನ್ಪುಲೆ ಹೆಂಗೆ ಮಸ್ತ್ ಬೇಜಾರಾಗ ದುಮ್ಮದ ಮಸ್ತ್ ವ್ಯೂಸ್ ಅವನು ಇತ್ತಂಡು ಇತ್ತು ದಾಲ ವ್ಯೂಸ್ ಆಪುಜಿ ಐ ಬುಕ್ ಸಬ್ಸ್ಕ್ರೈಬರ್ ಲಾತಿ ಮಸ್ತ್ ಸಬ್ಸ್ಕ್ರೈಬರ್ ಒಂದು ಇತ್ತಡು ಅವು ಸಬ್ಸ್ಕ್ರೈಬರ್ ಲಾಪುಜಿ ಓಲಾ ಎನ್ನ ವೀಡಿಯೋ ನಿಕ್ಲೆ ರೀಚ್ ಆಪುಂಡ ಇಜ್ಜ ಮಸ್ತ್ ಬೇಜಾರ ಒಂದುಂಡು ಏನ ಮಲ್ಪುನು ಅಯ್ಯೋ ಯೂಟ್ಯೂಬರ್ಸ್ನಕ್ಕೆಲ್ಲ ಪ್ರಾಬ್ಲಮ್ ಅವೇ ಅವರ ಮಸ್ತ್ ರೀಚ್ ತಿಕ್ಕೊಂಡು ಅವರ ರೀಚೇ ತಿಕ್ಕುಜಿ ಅವರ ಹೈ ರೀಚ್ ಬಂದ ಮಸ್ತ್ ಖುಷಿ ಆಪನ ಅಂಚನೆ ಮೋಟಿವೇಟ್ ಆಪನ ಓಕೆ ನನ್ನೆಲ್ಲ ವೀಡಿಯೋಸ್ ಮಲ್ಪೊಡು ಬಂದು ನಾನು ಮಿಡ್ಲೆಡ್ ಒಂದು ರೀಸನ್ ಅಂಚನೆ ಸ್ಟಾಪ್ ಮಲ್ದಿದ್ದೀನಿ ಪಂಡ ವ್ಯೂಸ್ ಆಪುಜಿ ಅಂದು ಹೊರನೇ ಆಪುಜಿ ಬಟ್ ಎನ್ನ ಚಾನಲ್ ಎಂಚ ಪಂಡ ವ್ಯೂಸ್ ಆವಂದಿತ್ತದು ಸಡನ್ ಬಿಲ್ಡ್ ಸ್ಟಾಪ್ ಆಡತ್ತೆ ಸೊ ಐಕ್ ಒಂಥರ ಬೇಜಾರ ಆವಂದಿತ್ತಂಡು ಅಂಚ ತೂಕ ನಿಖಲ್ ಸಪೋರ್ಟ್ ಕೊರ್ಪರ್ ಪಂದ್ಯ ಎನ್ನುವೆ ಬೊಕ್ಕ ನಿಖಲ್ ನೆಕ್ಸ್ಟ್ ಓ ವ್ಲಾಗ್ ಮಲ್ಪೊಡು ಬಂದು ಪಲ್ಲೆ ಅವೇನು ಮಲ್ಪೇನೆ ಎನ್ನ ಬೆಸ್ಟನೆ ಅನ್ನು ಕೊರ್ಪೆ ಪಂದಕ್ಕೆ ಏನಂದ್ರೆ ನಮ್ಮ ಬೇಲೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ ಏನು ವಾಷಿಂಗ್ ಮಿಷಿನ್ ಕುಂಟು ಮಾಡಿ ಇಜ್ಜಿ ಕರೆಂಟ್ ಇಜ್ಜಿನೇ ಹೇಳ್ದು ಕೆಲವು ಹೊಸತು ಪೂರ ಕೈಟ್ ಆಡ್ದುಂಟು ಕೆಲವೊಂಜಿ ಕೈಟ್ ಆಡ್ದಾರು ಉಂಟು ಇಲ್ಲದ ಮತ್ತೆ ವಾಷಿಂಗ್ ಮಿಷಿನ್ ಪಾಡಿದೆ ನುಂಗು ಜೊತೆ ಅಂಚ ಇದು ವಾಷಿಂಗ್ ಮಿಷಿನ್ ಕುಂಟು ಪಾಡಿ ನನ್ನ ಕೆಲವು ಬೇಲೆ ಉಂಡು ಉಪ್ಪು ಪೂರ ದಿಯರುಂಡು ಪಪ್ಪಲ ಅಮ್ಮಲ ಮಿತ್ ಬೇರೆ ಮಲ್ತೊಂದುಲ್ಲೆ ಪಂಡ ಪಪ್ಪ ಇಂಟೀರಿಯರ್ ಡಿಸೈನರ್ ಗೊತ್ತಂಡೆ ಕಾರ್ಪೆಂಟರ್ ಸೊ ಅರೆ ಫ್ರೀ ಪುನಾಗ ಮಿತ್ ಸ್ಲ್ಯಾಪ್ ಬೇಲ ಸೊ ಅಮ್ಮಲ ಹೆಲ್ಪ್ ಮಾಡ್ಬೇರೆ ಬೋತಿರಿ ಬೇಲ ಅಂತಾರೆ ಬೊಕ್ಕಿನ ಅಮ್ಮನ ಸಂಘದಡೆಗ್ಲ ಪಾಯರುಂಡಿಗೆ ಗೊತ್ತಿ ಜಾರು ಪೋಪೇರ ಬಂದೆ ಇಜ್ಜಿನ ಯಾಪಲ್ಲ ಯಾನ್ ಪೋಂತಿ ನಮ್ಮ ಪೂರ ಫಾರಿನ್ ಉಪ್ಪುನಾಗ ಯಾನೇ ಪೋಂದಿತ್ತೀನಿ ಮಸ್ತ್ ಬಂಗ ಅಂತನ ಪಗ ಪಂಡ ಮಾತಲ್ಲ ಪಂಡ ஒரு ಮೀಟಿಂಗ್ ಉಪ್ಪುನಾಗ ಇಂಕ್ ಪಂಡ ಸಂಡೇ ಫ್ರೀ ಉಪ್ಪುನತ್ತೆ ಇಂಕ್ಲ ದೂರೆಲ್ಲ ಪಾಯರ್ ಉಪ್ಪುಂಡು ಅವು ಸಂಡೆ ಎಲ್ಲ ಒಂದು ಮೀಟಿಂಗ್ ಉಪ್ಪುನಾಗ ಮನ್ಸ್ತ್ ಪ್ರೆಷರ್ ಆವಂದಿತ್ತೇನೆ ಮತ್ತು ಸಂಡೆ ಪೋಡಿನ ಅಂಚ ಮತ್ತೆ ಆವಂದಿತ್ತೇಳಿ ಅಂಚೆ ತಮ್ಮನೆ ಪೋಪೇರು ನೊಟ್ಟಿಗೆ ಹೊರವ್ರೆ ಯಾನ ಪೋಪೆ ಫ್ರೀ ಆನಾಗ ಅಂಚ ಆಯ್ತು ನಮ್ಮ ಬೇಲಿ ಸ್ಟಾರ್ಟ್ ಮಾಡ್ಬೇಕ ನುಪ್ಪು ಪೂರ ಆವಡು ಸ್ಲ್ಯಾಬ್ ಹೊಡಿತಿನ ಮತ್ತು ಕುಂಟು ಮತ್ತು ಕಂತೆ ಪಂಡ ಮೂರನೇ ಅರ್ಧ ದಿನ ಚೂರು ತೊಂಡೆ ನಾವು ಮೂರನೇ ಅರ್ಧ ದಿನ ಪಂಡ 2 ದಿನ ಬೋಡತಿತ್ತು ನಂಗೆ ಏನು ಕೋಣೆ ಕುಂಟು ಮಾತ ರಾಶಿ ಪಾಡೈತೆ ಕಂತ ದಿನ ಮಾತ ಮಡಿಪೊಡು ಐ ಬುಕ್ ಚೂರು ಅರ್ಧರ್ಲುಂಟು ಕೈಟ್ ಅಲ್ಲೇ ಅದೇನೆ ಕೈಟ್ ಅರ್ಧರುಂಟು ಪಪ್ಪನ ಕುಂಟು ಮಾತ ಸೊ ನಾನು ಅರ್ಧರೆ ಪೋಡು ನುಪ್ಪುಲ ದಿಯೋಡು ನುಪ್ಪು ದಿಪ್ಪಿನ ಸುರುಕು ನುಪ್ಪು ತಿಕ್ಕ ಬುಕ್ ಅರ್ಧರೆ ಪೋಯಿ ಅಲ್ಲಿ ಕಲ ಕಿಚನ್ ತೋಜುನಲ್ಪ ಕಿಚನ್ ಯಾನು ಒಯ್ತೀತೆ ಬಂಡತೆ ಕಂಡಿದ್ದ ಡಬ್ಬೆ ತೂ ದೀತೆ ಇಟ್ಲಿ ತೋಜಿನಲ್ಪ ತುಯ್ಯೆಲ್ಲ ಸೊ ಟೊಮೆಟೊ ಮರ ಕಂಡಿಲ್ಲ ಅದನ್ನ ಇದ್ದಿದ್ಯೋಡು ಒಂಚನೆ ಪಂದ ಕಂಡೆ ಪಪ್ಪನಿ ಕಾಳೆ ಟೆಂಪಲ್ ಹೋದಿರ್ತೇವೆ ಅಂತ ಪಂದು ಟೊಮೆಟೊ ಮಕ್ಕ ನಾನು ಫಸ್ಟ್ ಇದ್ದಿದ್ದು ಪಂದ ಮತ್ತೆ ಟೊಮೆಟೊನ ಬುಕ್ಕ ಇದು ಕಂತಿದ್ದೀರಿ ನಿಮ್ಗೆ ಲೆಕ್ಕ ಬುದ್ಧದ್ದಾದ ಒಂದು ಗೊತ್ತಿಜ್ಜಿ ಬುದ್ಧದ ಪನ್ಪೇರೆಂದು ಇಂಚಿನಂದು ಗೊತ್ತಿಲ್ಲ ಬುಕ್ಕೆ ತಪ್ಪು ಪಡ್ಡ ಬೊಕ್ಕ ತೆಲಿಪುವಾರ ನಿಖಿಲ್ ದಾದ ಅಂದ್ ಪಲ್ಲೆ ಕಮೆಂಟ್ ಮನ್ಪ್ಲೆ ಇಂದು ದಾದ ಬಂದು ದಾದ ಕಮೆಂಟ್ ಮನ್ಪ್ಲೆ ಬೊಕ್ಕೊಂದು ಗೊತ್ತುಂಟು ದಾದ ಬಂದು ದೇ ಇದು ಪಪ್ಪಂಕಾಯಿ ಪಪ್ಪಾಯ ದೇ ಪಪ್ಪಿನ ನಾಳೆ ಕಟಿಲಿ ಬಿಡ್ತೀವಿ ಅಥವಾ ಬಣ್ಣ ಕಂತೀವಿ ನಾಟಲ್ಲಿ ಮೆಣಸಿನಕಾಯಿ ಫ್ರಿಜ್ಜಲ್ಲಿ ಇರುತ್ತೆ ಇಕ್ಕಲು ಹೋಯ್ತು ದುಡ್ಡು ಮಾಡ್ಕೊಂಡು ನಿಮ್ಗೆ ಕುಕ್ಕರ್ಡ್ ಮಾಡ್ಕೊಡು ಬೇಗ ಎಲ್ಲ ಹಾಕೋದು ಕುಕ್ಕರ್ಡ್ ಮತ್ತು ನಾನು ಜಾಗ್ರತೆ ಅದಕ್ಕೊಡು ನಮ್ಮ ಓಲಾತೆ ನಮ್ಮ ಕರೆಂಟದ ವಸ್ತು ಅಥವಾ ಗ್ಯಾಸ್ದ ಕೈತಲ ಅಥವಾ ತೂತ ವಸ್ತು ನಮ್ಮ ಜಾಗೃತವಾದಿ ಪೊಡಿಯೇ ಇಟ್ಲೆ ಗೊತ್ತಿಪ್ಪು ಮಾತೆಲ್ಲ ಬಲ್ಲಾಲ್ ಕ್ಯಾಬುಸ್ದ ಅಡ್ಮಿನ್ ಅಶ್ವಿನಿ ಮ್ಯಾಮ್ ಮಸ್ತ್ ಏನಾದ್ರು ವೀಡಿಯೋ ಪಣ್ಣೆಂಕಾರ ಸಂಬಂಧದ ಲತ್ತು ದಾಲತ್ತು ಪಣ್ಣ ಕ್ಲೋಸಲ್ಲಿ ಇಜ್ಜೇರು ಪಣ್ಣ ನಾನು ವೀಡಿಯೋಸ್ ಏನು ಫಾಲೋ ಮಾಡ್ತೊಂದು ಇದ್ದಾನೆ ಗೊತ್ತಾನೆ ನಾನು ಪಣ್ಣಾರ್ನ ವೀಡಿಯೋಸ್ ಮಸ್ತ್ ವೈರಲ್ ಆಗಿತ್ತನತೆ ಅಂಚೆ ತೂ ಒಂದು ಇತ್ತೆ ಗೊತ್ತಾನೆ ವೀಡಿಯೋಸ್ ಮಾತ್ರ ಸಡನ್ ಅದು ಈಗ ಬೇರೆ ಬಂದಿತ್ತೇರು ಇದು ಎ ಸಿ ಬ್ಲಾಸ್ಟ್ ಆತಿನ ಮಾತು ಹಿಂಗೆ ಕರೆಕ್ಟಾಗಿ ಗೊತ್ತಿಜ್ಜಾನೆ ಯಾನಿ ಲೈಕ್ ಎ ಸಿ ಬ್ಲಾಸ್ಟ್ ಆತ ಹಿಂಗೆ ಏರಿಂದ ಗೊತ್ತಿದ್ದತ್ತೆ ಹೆಂಗೆ ಆರೇ ಬಂದಿಲ್ಲ ಗೊತ್ತಿಜ್ಜಿ ಅಂಚಿಂಚ ಬಂದಿತ್ತೇರಿ ಇಂಚಿಂಚ ಎ ಸಿ ಬ್ಲಾಸ್ಟ್ ಆತ ಗೊತ್ತು ನಮ್ಮ ಏರಿಂದ ಯಾರು ಯೂಟ್ಯೂಬರ್ ಮತ್ತು ಒಳ್ಳೆಯದು ಅಂತಾಪ ತೂ ನಂಗೆ ತೂಪಿ ಮಾರೆ ಮೇಜಿ ಹಿಂಗೆ ಬುಲ್ಪೆರ ಒಯ್ದು ಜೋರು ಬೊಕ್ಕೊಂದು ಇದಾದ ಗೊತ್ತಿಲ್ಲ ಮಸ್ತ್ ಪೋಡಿಗೆ ಪಂಡೆ ಇಂಕಲ್ಲೆಡ್ಲ ಎ ಸಿ ಉಂಡು ಗೊತ್ತಾಂಡೆ
ಅವು ಪಾಡುಜ ಬಟ್ ಅಪರೂಪ ಪಾಡುಡು ಈ ಸೆಕೆದ ಟೈಮ್ ಉಂಡು ಮಾತ ಆನ ರೇಸಿ ಬ್ಲಾಸ್ಟ್ ಪನ್ನಾಗ ಮಸ್ತ್ ಪೋಡಿಗ್ಯಾಂಡ್ ಇಂಕ ರಾತ್ರಿ ನ್ಯೂಸ್ ತಿಕ್ಕಿಂದು ಗೊತ್ತಾಂಡೆ ಇಂಕ ಬುಲ್ತುದು ಮಾತ್ರ ಮಸ್ತ್ ಪೋಡಿಗ್ಯಾಂಡ್ ಅವು ಅವು ಇಂಚ ಮನ್ಪುಂಡು ಬಂದು ಗೊತ್ತು ಒಂಜಿ ಮೆಟ್ಲು ಬೇಜಾರು ಅವನಿತ್ತನು ಪಂಡ ಆ ತೀರಿಯದು ಗೊತ್ತಿದ್ದಾನೆ ಬಟ್ ಅವನ ಕಣ್ಣಲ್ಲಿ ತೀರಿಯದು ಬಂದು ಗೊತ್ತಿದ್ದಾನೆ ಗೊತ್ತಾಂಡೆ ನಮ್ಮನ್ನು ఇంకోళ్ళు ఎట్టు ಒಂಜಿ ಸೇರು ಪಾಡುಡು ಪಂಡ ಇಂಕೊಲು ಮೂಜನ ಒಪ್ಪುಂಡು ಪ್ಲಸ್ ಒಂಜಿ ನಾಯಿ ಇದು ಪಾಡ ಪಂಡ ಇಂಕ್ಲಿಗೆ ಯಾವ ಉಂಡು ಗೊತ್ತಂಡೆ ರಾತ್ರಿ ಮುಟ್ಟ ಬರ್ಪುಡು ಬೊಕ್ಕ ಕಾಂಡೆ ಫಸ್ಟ್ ಬರ್ಪುಡು ಅಂಚ ಒಕ್ಕ ಕೆಲವರು ಜಾಸ್ತಿ ಇಪ್ಪಾರು ನೈಟ್ ದೀಪ ಪಂಡ ಬುತ್ತಿಗೆ ಹೊಡ್ಪು ನನದನಿ ಅಂಚ ಒಂಜಿ ಸೇರು ಇದಾದ ಪಂಡ ಇಂಕಲ್ಲ ಚೂರು ಲೂಸ್ ಆಗ್ತದೆ ಟೈಟ್ ಮಾಡ್ತೀನಿ ಪುದಿಯೆ ಕಂಡಿದ ಬಾಕಿಲ್ ಎತ್ತಿಂದ ಆಯ್ ಪಂಡ ಸೇಫ್ಟಿಗೋಸ್ಕರ ದೆಪ್ಪುಡ ಬ್ರೌನ್ ಕಲ್ಕೊಂದುಲ್ಲೆ ಅಂಚನೆ ಉಪ್ಪೊಂದು ಇದಾನೆ ನನ್ನ ಬೇತೆ ಬೇಲೆ ಮನ್ಪುಡು ವಿಷಯ ಏಸಿ ಬ್ಲಾಸ್ತ ಒಂದು ನನ್ನ ಹಸ್ಬೆಂಡ್ ತೀರ್ನವೇ ಗೊತ್ತಿತ್ತು ನಾನು ಬಟ್ ನನ್ನ ವೈಫ್ ತೀರ್ದಿನ ಗೊತ್ತಿತ್ತು ಪಂಡ ಮನದಾನೆ ತೀರ್ನದೆ ಮಸ್ತ್ ಪ್ರೇಮಲ್ ತೊಂದಿತ್ತೆ ಬರ ಬದುಕದು ಬರ ಬುಲ್ ತೊಂದಿತ್ತು ಪಂಡ ಇಂಕ ದಾಲ ಕ್ಲೋಸ್ ಆತು ಒಂಜಿ ವೀಡಿಯೋ ತೊಂದಿತ್ತು ಎಡ್ಡೆ ವೀಡಿಯೋಸ್ ಮಲ್ ತೊಂದಿತ್ತಿರು ಒಂಜಿ ಮಸ್ತ್ ಇನ್ಸ್ಪೈರ್ ಮಲ್ ತೊಂದಿತ್ತೇರು ಮಾತೆರೆಗ್ಲ ದಾದ ಮನ್ಪುನು ಅದೇ ಬೇರೆ ಎಡ್ಡೆನ್ ತಿನ್ನಕ್ಲಿನಿ ಬೇಗ ಕೊನೆಯರ್ ಕರೊಂದು ಅದ ಒಂದು ಲೈಫೇ ಇಂಚನೆ ಇನ್ನಿತ್ತಿನಕುಲು ಎಲ್ಲೇ ಪೂಜೆರು ಅಂಚ ಮಲ್ಲಿಜಿ ಇತ್ತೆ ನಮ್ಮ ಕುಂಟಾಡ್ದೇರು ಪೋಯಿ ಅಂಗಡಿ ಪೋಪಿನಿ ಅವು ಕನ್ಫರ್ಟ್ ಕನರೆ ಕುಂಟು ಚಟ್ಬಿಡ್ಬಾರ್ದು ಬೈದೆ ಬಾಯ್ ತಿನ್ನು ಬರ್ಪೆ ಅವಳು ಬಂದಾಗ ಒಂಜಿ ನಾಯಿ ಉಂಟು ಏಕೆನ್ ಫೋನಾಗ ಮಾತು ಬಿಸ್ಕಿಟ್ ಮಾತು ಪಾಡುವೆ ಅವು ಗೊತ್ತು ಜಿಂಕೇರು ನಾ ಇಲ್ಲದ ನಾಯಿಂದ ಪನ್ಪೇರಿ ಐಕಿ ಯಾನ್ ಪಾಡು ಬಿಸ್ಕಿಟ್ ಫೋನಾಗ ಮಾತು ಐಕ್ ಒಂಜಿ ಎಣ್ಣೆ ಮಿಟ್ಟು ಮೊಕ್ಕೆ ಅಂಚನೆ ಪಾಡೊಂದು ಇಪ್ಪೆ ನಾಯಿ ಪೂರ ತಿಕ್ಕಂಡ ಪಾಪ ಐಕ್ಲ ಬಡಾವತೆ ಅಂಚ ಇಲ್ಲ ಪೋಡು ಬಸ್ಸೆಲ್ಲ ಬರೋದುಂಟು ಬೇಕ ಪೋಡು ಇಂಕಲ್ನ ಬುಗ್ರಿ ಉಳ್ಳಿ ಬುಗ್ರಿ ಮೇ ತಿಂಡೆ ಕಾಂಡೆ ಅಂಬಡೆ ಇದ್ದಮ್ಮ ಅಂಬಡೆ ತಿಂತದಿ ಅಂಬಡೆ ತಿಂತದಿ ಮಂಗಣ್ಣ ನಂಜಿಲಿ ನಮ್ಮ ಕಂಫರ್ಟ್ ಪಾಡಿದ ವಾಷಿಂಗ್ ಮಿಷಿನ್ ಅಮ್ಮ ಓಲರ್ என்ன அனுப்பணும் என்ன அனுப்பணும் முப்பதிய ಕುಂಟು ಅರ್ಧರೆ ಪೋಯಿ ನಮ್ಮ ಪುರ ಅರ್ಧನ ಕುಂಟು ಅರ್ಧನಮ್ಮೆ ದರ್ದು ದಾ ಅರ್ಧ ಬು ಆಯ್ತಲ್ಲ ಬಲಿಪು ಕಲ್ವಿ ಬಟ್ಟೆ ಒಗಿಲಿಕ್ಕೆ ಓಣಿ ಚುಡ್ದೊಮ್ಮುಂಡು ಹೊರ ಬಟ್ಟೆ ಪಿರಾವ್ ಬತ್ತೆ ಮಂಜಲ್ ಇಂಕಲ್ನ ಪಿರಾವಡು ಬಜುಲೆ ಏತ್ ಬಲ್ಲೆ ಉಂಡು ಫುಲ್ಲು ಮರ ಪುರ ಬರ್ಸದು ಚಿಗುರ್ದು ದೈಮಾತ ಅಮ್ಮ ಬರ್ತೇವೆ ಮಿತ್ತಿತ್ತಿನ ಅದು ಮಿತ್ತಿತ್ತಿರು ಚೂ ಬೇಲಿತ್ತಿನ ಅದೇ ಸೊ ಬೇಲೆ ಮಾತಾಡೆ ಅಂತ ಬರ್ತೇವೆ ದಾದೆ
ಎಂಚಿನ ಲೈಟ್ ಇದ ಮೇಲೆ ಕೇರುಜಿ ಏನಾ ಡಾಯ ಬ್ರೋನ್ನ ಕೈದಲ್ಲಿ ಕುಲ್ದಿನಿ ಆಯ್ ಪೋರ್ಚಿ ಬರ್ತಿದ್ದಿ ಯಾವ ಯಾರೇ ಅರ್ಧ ಟೆನ್ಷನ್ ಅನ್ ಬರ್ತಿ ಆ ಯಾಂದೆ ಬರೋಡು ಯಾ ಬೇರೆ ಅನ್ನತ ಅರ್ಧನತ ನಾಟಕ ಮಾಡ್ತಿದ್ನ ಒಂದು ಟೈಮ್ ಚಾಪಡಿಯರೆ ಚಾಪಡಿಯರೆ ಅವು ಯಾರೇ ಅಂದೆ ಅಂದೆ ಅವು ಯಾವ ತುಂಬುದ ವಿಡಿಯೋ ನಾ ಪಾಡ್ದಿಜ್ಜನ ವಿಡಿಯೋನು ಅವ್ ನಾಟಕ ಇಪ್ಪುನಾಗ ಮಲ್ದಿನ ಅವ್ ಡ್ಯಾನ್ಸ್ ಅವು ಮೂರನೇ ಪಾಡ್ನೆ ಅಂಚ ಅವು ಪೂರ ಪೂರ ಗೆರೋದಿಲ್ಲ ಅಂದೆ ಅಂದೆ ಕಂಗ್ರಾಚುಲೇಷನ್ ಕಾರ್ತಿಕ್ ಅವು ಮುರಳಿ ನಾನು ಮುರಳಿ ರೀಲ್ಸ್ ಮಾಡಿರ್ತೇವೆ ಒಂದು ಅಂಚಿನ ಅವು ಯಾಪನ ಹಾಲ್ದಿನ ಮುರಳಿ ಬಾಡಿನ ಇನ್ಸ್ಟಾಗ್ರಾಮ್ ಅಂಚ ಅವು ಚೂರು ಮಸ್ತ್ ಬೈರಲ್ಲ ಮಾತೆಲ್ಲ ಕೇರಂತೆ ಅದು ನನಗೆ ಲಿಂಕ್ ಮಾಡು ನಿಕ್ಕುಲ ತುಳ ಇದು ಮೂಲಿ ಡಾಟ್ ಉಡತಿ ಅವತ್ತು ಮುತ್ತು ಮಿತ್ತು ಮಿತ್ತ ಮಿತ್ತೊತ್ತಲೆ ಬಂಪೆ ಊರಿಗ್ಲಪ್ಪ ಆಗ್ಬೇಕಾ ಇಂಚ ಮಾಡಿದೆ ಇಂಚ ಮಾಡಿರತ್ತೆ ಟಿಕ್ಕ ಇದು ಏರ್ ಪ್ರಮೋಟ್ ಕಷ್ಟಕ್ಕೆ ಮಲ್ದಾರೆ ಊರಿಗ್ಲ ಸಣ್ಣ ಗೊತ್ತಾಗತ್ತೆ ಕಲ ಬಣ್ಣ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅದೇ ಪೋಲಿ ಕದಿಕಮ್ಮ ಅವು ಕರ್ತೋಷ್ ಪದಿತ್ತೆ ತಾವು ಕರ್ಕೊಂಡ್ರಿಗೆ ಯಾರು ಮೀನು ಮಾಡ್ಕೊಂಡಿಲ್ಲ ನಂಗೆ ನಂಗುದಿಲ್ಲ ಫ್ರೆಶ್ ನಮ್ಮ ನೀನು ಮೀನು ಮಾಡ್ತಂದಿಲ್ಲ ನಮ್ಮ ಕಜಿಪ್ ಮಾಡ್ತಂದಿಲ್ಲ ರೀ ರೆಸನಾ ನಂಗೆ ಚೋಲಿ ಎಂಚ ದಿಪ್ಪು ಗೊತ್ತಿಲ್ಲ ಮಲ್ಲ ನಂಗೆ ಅದೆತ್ತೊಂದು ಮಾಡ್ತೇವೆ ತೂಲಿದೆ ಸಾಕು ಸೋಕು ತೆತ್ತು ರಡ್ಡು ಮೀನು ಅಮ್ಮನ ಕಡೆ ದಾಂಡಿ ಕರ್ಕೊಂಡ ಮೂರು ಹೊಟ್ಟಲ್ಲಿ ಅವು ಉಂಡು ಉಡು ಉಡುತ್ತೆ ರಸ ಮಲ್ಪರೆ ಸ್ವಲ್ಪ ಕಡೆದಿತ್ತೀರಿ ಅಮ್ಮ ಬಂದಿರಿ ನಂಗೆ ಕಟ್ ಮಾಡಿಕೊಡ್ತೆ ಏನು ಪೀಸ್ ರಡ್ಡ ನಡು ನಡು ರಡ್ಡು ಅದ ಇಂಚಲ್ಲ ಅಂತ ಅಂತ ಬೀರೊಡ್ಡು ಕೊಡಂತೆ ಹಾಂ ಬೀಲೊಡ್ಡು ಕೊಡೆ ಕಟ್ಕೊಂಡು ಬೀರೊಡ್ಡು ಮಾಸಕ್ಕೆ ಚಕ್ಕೆ ಪೂರ ಮಾಡಮ್ಮ ನೀರು ಬಾಡಿ ಐತೆ ಮಿಕ್ಸ್ ಮಾಡ್ಕೊಡು ఎక్కడికి కజ్జిప వేయనుండు
ಗೀತನ ತೌತೆ ಬೊಕ್ಕ ಮೀನುಕಾಯಿ ತೌತೆ ಅದು ಕರ್ಕೊಂಡೆ ಮಗ ಕರ್ಕೊಂಡೆ ಈರ್ಕಣದ ತೌತೆ ಅಂದು ಉಪ್ಪು ಚಪ್ಪೆ ಇದನ್ನ ಮೀದು ಮಾತಾಡಿ ನಮ್ಮನ ಸಂಘ ಮತ್ತು ಬಾಯರು ಒನಸ ಹಾಕಿದ್ದು ಒನಸ ನನ್ನ ಬರೊಂದಿರ್ಬೋದು ಮೀನು ಕೈತಿದ್ದು ಒನಸ್ ಮಾಡ್ತಿದ್ದು ಹೋಗಿ ಅಂತ ಸೊ ಇದೊಂದು ವೀಡಿಯೋ ಲಾಂಗ್ ಹಾಕೋದು ಅದಕ್ಕೋಸ್ಕರ ಈ ಬ್ಲಾಗ್ ಎಂಡ್ ಮಲ್ಪ ನಾನು ಎಂಕ್ವೈರಿ ಉಂಡತಿ ಸಾಕಾಗಿ ಇದಕ್ಕೋಸ್ಕರ ಬಾಯ್ ಗಾಯ್ಸ್ ಇಂಚೆನ್ ಸಪೋರ್ಟ್ ಮಾಡ್ತಂದಿಪ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂಚೆನ್ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರಪೊಚ್ಚಿ ಅಂತ ಬೆಲ್ ಐಕನ್ಲ ಗೊತ್ತು ಹಾಯ್